ಸುದ್ದಿಲೆದ ವಿವರ ದಕ್ಷಿಣ ಕನ್ನಡ ಜಿಲ್ಲೆಡು 4 ಕೊರೋನಾ ಕೇಸ್ ಹೊಸ ಪ್ರಕರಣಗಳು ಪತ್ತೆಯಾಗುತ್ತವೆ. ಉಡುಪಿಡು ದಾಖಲೆದ 73 ಕೊರೋನಾ ಸೋಂಕು ದೃಢ ಆಗುತ್ತವೆ. ಕೊರೋನಾದ ನಾಗಲೋಟಲು ದುಮ್ಮರಿಗೆ ಉಂಡು ಅಂಚನೆ ಲಾಕ್ಡೌನ್ ನಿಯಮಾವಳಿಗಳ ಸಡಿಲಿಕೆ ಆಗುಂಡು. ರಾತ್ರಿ 7 ಗಂಟೆ ಮುಟ್ಟ ಇತ್ತಿನ ಕರ್ಫ್ಯೂ ಇತ್ತು 1 ಗಂಟೆ ಹಿಡಿದು ಪುಳ್ಯಕಂಡ 5 ಗಂಟೆ ಮುಟ್ಟ ಬದಲಿಕೆ ಆಗ್ತದೆ. ಅಂಚನೆ ಜಿಲ್ಲೆಯ ಬಸ್ ಸಂಚಾರ ಶುರುವಾಗ್ತದೆ. ಕೊರೋನಾದ ನಾಗಲಾಟದ ಒಟ್ಟೊಟ್ಟಿಗೆ ಬದುಕದ ಓಟಲ ಸಾಗೋಡಾಗ್ತದೆ. ಎಚ್ಚರಿಕೆ ನಮ್ಮ ಕರ್ತವ್ಯ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾದ 4 ಹೊಸ ಪ್ರಕರಣ ಪತ್ತೆಯಾತಂಡು. ಇಂದೆಟ್ಟು ಬೆಳ್ತಂಗಡಿ ನಿವಾಸಿ 45 ವರ್ಷದ ಪೊಂಜು ತೀವ್ರ ಉಸಿರಾಟದ ತೊಂದರೆಡು ಕೊರೋನಾ ಸೋಂಕು ಪತ್ತೆಯಾತಂಡು. ಸುರತ್ಕಲ್ ಮೂಲದ 24 ವರ್ಷ ಪ್ರಾಯದ ಪೊಣ್ಣು ಮಗಲು ಫೆಬ್ರವರಿಡು ಬೆಹರೈನರ್ದು ಪೂನಾ ಒಂದು ಕುಡ್ಲಗ ಬೈದಿನಾರು ಇತ್ತೆ ಪಿರ ಬೆಹರೈನ್ಗಂದು ಪೋಯರ ಬೋಡಾದು ಕೋವಿಡ್ ಪರೀಕ್ಷೆ ನಡಪದಾನಗ ಪಾಸಿಟಿವ್ ಫಲಿತಾಂಶ ಬೈದಂಡು. 5 ವರ್ಷದ ಆಂಜೋ ಗುಜರಾತ್ದು ಬೈದಿನಾರೆಗೂ ಕೊರೋನಾ ಸೋಂಕು ದೃಢ ಆತಂಡು. 27 ವರ್ಷ ಪ್ರಾಯದ ಚವನೆ ಮೇ 26 ಕುಡ್ಲಗ ಬೈದಿನ ವಿಮಾನ ಸಿಬ್ಬಂದಿ ಆದಿತದು. ಸರ್ಕಾರ ನಿಯಮ ಪ್ರಕಾರ ಪಿರ ಕರ್ತವ್ಯಗ ಹಾಜರಾಯರೆ ಕೋವಿಡ್-19 ಪರೀಕ್ಷೆ ನಡಪಾದಿತದು ಪಾಸಿಟಿವ್ ಫಲಿತಾಂಶ ಬೈದಂಡು. ಇತ್ತೆ ಒಟ್ಟು 74 ಜನ ಚಿಕಿತ್ಸೆಡು ಉಳ್ಳೇರು. ಕೊರೋನಾ ನಾಗಲೋಟಡು ಬಲಿತೊಂದಿತ್ತಿಲಕನೆ ಲಾಕ್ಡೌನ್ ನಿಯಮಲು ನನಲಾತು ಸಡಿಲಿಕೆಯಾದ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಖಾಸಗಿ ಬಸ್ಲದ ಓಡಾಟ ಸೋಮವಾರದ ಶುರುವಾತಂಡು. ಆಂಡ ಬಸ್ಲದ ಸಂಖ್ಯೆ ಸೀಮಿತ ಆದಿತ್ತಂಡು. ಒಂಜಿ ಸೀಟಿಡು ಒರಿ ಪನ್ಪಿನ ಸಾಮಾಜಿಕ ಅಂತರದ ಸ್ವಚ್ಛತೆದ ನಿಯಮದ ಲೆಕ್ಕ ಬಸ್ ಸಂಚಾರ ಶುರುವಾತಂಡು. ರಾತ್ರಿ 1 ಗಂಟೆ ಹಿಡಿದು ಕಾಂಡೆ 5 ಗಂಟೆ ಮುಟ್ಟ ಕರ್ಫ್ಯೂ ಜಾರಿಡು ಉಪ್ಪುಂಡು. ದೇವಸ್ಥಾನದ ಪ್ರವೇಶಗೂ ಜೂನ್ 8 ದಿನ ನಿಗದಿಯಾದಂಡು. ಆಂಡಲ ಕೆಲವಂಚಿ ಕಡಿಟ್ಟು ಭಕ್ತರು ಬತ್ತದು ದೇವಸ್ಥಾನಗೂ ಸುತ್ತು ಬತ್ತದು ಪಿದೈರ್ದೆ ಕೈ ಮುಗಿದು ಪೋಪಿನ ದೃಶ್ಯ ಎಲ್ಲ ಸೋಮವಾರ ತೀಯರ ತಿಕ್ಕಂಡು. ಮಸೀದಿ ಚರ್ಚ್ಲೆಗ್ಲ 8 ಬೊಕ್ಕ ಬಾಕಿಲ್ ದೆಪ್ಪರೆ ಅವಕಾಶ ಕೊಡ್ತೀರ. ಲಾಕ್ಡೌನ್ ಐನೆತ ಸರಳ ನಿಯಮಲು ಜೂನ್ 8 ಬೊಕ್ಕ ಜಾರಿಯಾಯರೆ ಉಂಡು. ಒವ್ವೇ ನಿಯಮಲು ಬತ್ತುಂಡಲ ನಮ್ಮ ಆರೋಗ್ಯ ನಮ್ಮ ಕೈಟ್ ನಮ್ಮ ಜಾಗ್ರತೆ ನಮನೆ ಮಲ್ತೊಂಡು ಪನ್ಪಿನ ಎಚ್ಚರಿಕೆಡು ಮಾತೆಲ್ಲ ಉಪ್ಪುಡಾತಂಡು.